ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ವ್ಲಾಗ್. ಈ ವ್ಲಾಗ್ಡ್ ಯಾರು ನಿಕ್ಲೇನು ತುಳುವೇಶ್ವರ ಟೆಂಪಲ್ ಒಂದು ಪೋಂದಿಲ್ಲ ಒಂದು 5th 6th ಸೆಂಚುರಿ ರಚನೆ ಆಯ್ತು ಟೆಂಪಲ್. ತುಳುವ ಟ್ರೈಬ್ದ ರಾಜೆ ಅಳುಪ ರಾಜ ಪನ್ಪುನಾರು ಕಟ್ಟದ ನಂಚಿನ ಟೆಂಪಲ್ ಪಣದ ಹಿಸ್ಟ್ರಿ ಉಂಡು. ಸೊ ಪೋಯಿ ಎಡೆ ಲೇಟ್ ಪನ್ಪುಣಿ ಆಯ್ನದು ಬೇಕಾ ನಿಖಿಲ ಲೇಟ್ ಮನ್ಪುಡ್ಚಿ ಆ ವಿಷಯ ಬಂದ ಸಬ್ಸ್ಕ್ರೈಬ್ ಮನ್ಪುನೈಟ್ ಅಂಚೆನೆ ಶೇರ್ ಮನ್ಪುನೈಟ್ ಲೈಕ್ ಕೊರ್ಪುನೈಟ್ ಆಯ್ನದು ಬೇಗ ಮನ್ಪುಲೆ ಆಯ್ನದು ಬೇಗ ತುಳುವೇಶ್ವರ ಟೆಂಪಲ್ ತೂಕ. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ನನೊಂಜಿ ಟೆಂಪಲ್ ಬರ್ತಕೊಂಡು ಫೇಮಸ್ ಕಾಲೇಜಿ ಉದರ ಒಂಚೂರು ನಮಕ್ ಲೈಕ್ ಆಂಡ್ ತುಳುವೇಶ್ವರ ಟೆಂಪಲ್ ಎಲ್ಲಿಯ ಟೆಂಪಲ್ ಅಶ್ವತ್ಥಮಾರ ಉಂಡು ಆಯ್ತಾ ಮಿಡ್ಲ್ ಟೆಂಪಲ್ ಉಂಡು ತೂಕ ಪೋಯ್ ಮೂಲಕ ವಿಡಿಯೋ ಅನ್ಪೋಲಿ ಮೇ ಬಿ ಪೋಯ್ ತೂಕ. ತುಳುವೇಶ್ವರ ಟೆಂಪಲ್ ಗೋಡೆಪುರದ ಆಲೆಜಿ ಎಂಟ್ರೆನ್ಸ್ ಉಂಡು. ಆಲದ ಮರನೇ ಈಶ್ವರಗೆ ಗೋಡೆ ಅದುಂಡು ಮುಂದೆ ಶಿವಲಿಂಗ ಉಂಡು ಗರ್ಭಗುಡಿ ಇದ್ದಾದ ಉಂಡ ಅವು ಆಲದ ಮರ ಮಾತ್ರ ಎಪ್ಪುಣ ಸಕ್ಕತ್ತುಂಡು ಪ್ಲೇಸ್. ಒಂದು basrur ಉಡಿಕ್ನ ಒಂದು ತುಳುವೇಶ್ವರ ಟೆಂಪಲ್ ಗೋಡೆ ಪೂರ ಬೂಡ್ದು పోతుండు. ಗೋಡೆ ಇಜ್ಜಿ ಮ್ಯಾಕ್ಸಿಮಮ್ ಬೂಡ್ದು పోతుండు, ಇತ್ತಿನವಳು ಬೂಡ್ದು పోతుండు. ನಂದಿ ಉಂಡು. ಈ ಒಂಜಿ ಶಾಂತೇರಿ ಕಾಮಾಕ್ಷಿ ರಮಣತ ದೇವಸ್ಥಾನದ ಆದುಂಡ ಎಕ್ಸಾಕ್ಟ್ ನೆತ್ತ ಎದುರುಡುಂಡು ತುಳುವೇಶ್ವರ ಟೆಂಪಲ್ ತುಯಿ ಪೊಕ್ಕ ಎಂಕ್ಲ ಅಲ್ಪನೆ ಒಂಜಿ 500 ಮೀಟರ್ ನಾನೊಂಜಿ ಜೈನ ಬಸದಿಯಿಂದ ಮ್ಯಾಪ್ ಗೂಗಲ್ ತುಯ್ಯ. ಸೊ ಆ ಪ್ಲೇಸ್ಗೆಲ್ಲ ಪೋಯ ಆ ಪ್ಲೇಸ್ ಎಂಚಿತ್ತನು ನಿಕ್ಲು ತೂಲೆ ನಾಮಿತ್ತ ಬರ್ತದ ಗುಟ್ಟಿ ಫಾರೆಸ್ಟ್ ಜೈನ ಬಸದಿಗೆ ಸುಮಾರು ಪುರಾತನ ಒಂದು ರೋಡ್ಸು ಸಾಧಿ ಇಜ್ಜಿ ಒಟ್ರಾಶ ಪೋಂದಿಲ್ಲ. ಓಹೋ ಇಲ್ಲದ ಎಲ್ಲಿ ಹೋಗೋದು ಮಾರೆ? ಮುಳ್ಳಂಜಿ ದ್ವಾರದಲ್ಲ ಕಲ್ಲು ದೀತೆ ರೆಡ್ ಪೂಲಿ ಪೊಯ್ ಅಡೇ ಮುಟ್ಟ ಪೊಯ್ ಅದು ಹಿಕ್ಕುಣ ಒಂಬೂರು ಹತ್ತಿ ಜನ ಫಾರೆಸ್ಟ್ ಬಸದಿ ಒಂಜಿ ನರಮನಿ ನಡತಿದ್ದೀರಿ ರೋಡ್ ಎಂಕಲಿ ಮುಚ್ಚ ಎಕ್ಸ್ಪೆರಿಮೆಂಟ್ ಮಲ್ತಂದು ಬರೋದಿಲ್ಲ ಒಲ್ಪುಂಡಿಲ್ಲ ಗೊತ್ತಿಜ್ಜಿ ಮ್ಯಾಪ್ ರೋಡ್ ಎಂಡ್ ಆಪುಂಡು ನಾಡೋದು ಪೋಂದಿಲ್ಲ. ಓ ಶಿಟ್ ಮುಳ್ಳು ಓಹೋ ಸಕ್ಕತ್ತುಂಡು ಅಂತ ತಿಕ್ಕಂಡು ಕಾಡು ಬಿಲೆ ಬರ್ತದೆ. ಓ ನಾವಿಲ್ಲ ಹೊರ ಪೋಡಿಗೆ ನಿಂತು ಮಾತ್ರ ಫುಲ್ಲು ಡ್ಯಾಮೇಜ್ ಆತನು. ನನ್ನ ಕನಸಿನ basrur ಫುಲ್ಲು ಬಲ್ಲೆ ಬರ್ತದೆ. ಬಟ್ ಇನ್ನೊಂದು ಇದಾದನ ಪೇಜ್ ಆದಿಕೊಡು ನನ್ನ ಕನಸಿನ basrur ಮಕ್ಕಳು ರಡ್ಡು ಮೂಜಿ ಎಲ್ಲೆಡು ಮಂದಿ ಪಾಡ್ತಾರೆ ಬೋರ್ಡ್ ಪಾಡ್ತಾರೆ. ಆಲ್ಮೋಸ್ಟ್ ಡ್ಯಾಮೇಜ್ ಒಂದು ಆತನ ಏರ್ ಮಂದಿ ಇರೋದು ಅದನ್ನು ಗೊತ್ತಿತ್ತು. ಪ್ಲೇಸ್ ಅಂತೂ ಸಖತ್ತುಂಟು.
ಮೇ ಬಿ ಒಂದು ಟೆಂಪಲ್ ಆದಿಪ್ಪರೆಲ್ಲ ಚಾನ್ಸಸ್ ಉಂಟು. ಬಟ್ ಮ್ಯಾಪ್ಡು ಬಸದಿಂದ ತೋಜಪೋಂಡು ಎಂಗ್ಲ ಒಂಜಿ 2 ಜನಟ್ ಕೇಂಡ ಲೋಕಲ್ಸ್ದ ಅಕ್ಲೆಗ್ಲ ನೆತ್ತ ಬಗ್ಗೆ ಮಾಹಿತಿ ಇಜ್ಜಿ. ಟೆಂಪಲ್ ಆದಿತ್ತಿನ ಅತ್ತನ ಬಸದಿ ಆದಿತ್ತಿನ ಪನ್ಪುನ ಮಾಹಿತಿ ಇಜ್ಜಿ. ಹುತ್ತ ಇದೆ, ಹುತ್ತ ಮಾಲೆ ಪೂರ ಪಾಡ್ದಿನ ಉಂಡು. ಬಟ್ ಎಲ್ಲ ಗೊತ್ತಾಪಿ ಗೋಪುರ ಇತ್ತು ಲೆಕ್ಕ ಉಂಡು. ಉಚ್ಚಿತ್ತಿನ ಅದರ ಓಪನ್ ನೋಡಿಸಿ ನಮ್ಗೆ ದಾದನ ಸ್ಪೆಷಲ್ ಅಂತ ಇತ್ತುಂಡು. ಒಂಜ ಗಲಾಟೆ ಆದಿಪ್ಪಲ್ಲ ತುಯ್ಯಾರ್ತವೆ ವಿಡಿಯೋ ತೂನ ಗೊತ್ತಾಪುಂಡ ಏನು ಪನ್ಪುಣ ಬಿಡ್ಚಿ ಬೊಕ್ಕ ಕಂಪೌಂಡ್ ಇತ್ತನು ಡೆಮಾಲಿಶ್ ಆತನು ಬೊಕ್ಕ ಅದಂಡ ಗರ್ಭಗುಡಿ ತೆಲಗದ ಆದಿತ್ತಂದ ಅವೆಟ್ಟು ಪುಂಚ ಉಂಟು ಮಲ್ಲ ಉಲಾಯ್ ಬರ ಧೈರ್ಯ ಬತ್ತಿಗೆ ಉಲಾಯ್ ಪಾರತ್ತು ಅಡೆಮುಟನೆ ನಾವು ಓಪನ್ ಉಂಡು. ಬಟ್ ಗುಡಿ ತಲೆ ಕೈತಲ್ ಪೋರ ಧೈರ್ಯ ಬತ್ತಿಸಿ. ಇಟ್ಸ್ ಓಕೆ, ಫೈನ್, ಎಂಜಾಯ್ ಮಾಡ್ತಾರತ್ತ ವೀಡಿಯೋ. ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಪ್ರತಿ ಸಲ ಪನ್ಪೆ. ಆಲ್ಮೋಸ್ಟ್ 80% ಜನ ವೀಡಿಯೋ ತೂಪಾರು ಸಬ್ಸ್ಕ್ರೈಬ್ ಮಂದಿಜಾರು. ಆಯ್ನತ್ ಬೇಕು ಸಬ್ಸ್ಕ್ರೈಬ್ ಮನ್ಪ್ಲೇತ ಕಾಸು ಹೋಗ್ಜಾತ ಫ್ರೀ ಅವು ಕೆಂಪುದ ಬಟನ್ ಫ್ರೀ ಅವು ಪುನಃ ಓದ್ತಾರೆ. ಮೂಲಂಜಿ ಶಾಪಿಂಗ್ ಮಾಡ್ಲಿಕ್ಕೆ ಒಂಜಿ ನಿಕ್ಕಲಿ ಅವಳು ಕೇಂಡ ಇಂಕಿ ಇತ್ತ ಪೋಯ್ನ ತೆಗಿ ಅಕ್ಲೆಗೆ ಇತ್ತ ಪೋಯ್ನ ಅವು ಟೆಂಪಲ್ ಅದಾದ ಗೊತ್ತಿದ್ದಿ. ಒಟ್ರಸ್ ಅಲ್ಪ ದಾದನ ಉಂಡು, ಗುಹೆಂದ ದಾದನ ಉಂಡು, ಟೆಂಪಲ್ ಬಸದಿ ಅಂದ್ ಅದನ್ನು ಗೊತ್ತಿಚ್ಚಿ. ಬಟ್ ಎಂಕ್ಲೆ ಪೋತ ಎಂಕ್ಲೆ ಬೆದ್ರಡ್ದು ಬರ್ತದೆ ಪೋತ. ಇಟ್ಸ್ ಓಕೆ. ಕೆಲವು ಪ್ಲೇಸ್ ಮತ್ತು ಕೇಂಡ ಲಾಂಗ್ ಡಿಸ್ಟೆನ್ಸ್ ಲೋಕಲ್ ಡಿಸ್ಟೆನ್ಸ್ಗೆ ಹಾಕ್ಲಿಕ್ಕೆ ಆತ ಐಡಿಯಾ ಇಚ್ಚಿ. ಎಸ್, ಇಂಥ ವಿಡಿಯೋಗೆ ಎಂಡ್ ಮನ್ಪುಗ ನೆಕ್ಸ್ಟ್ ವಿಡಿಯೋಡು ನನಂಜಿ ಎಡ್ಡೆ ಸೂಪರ್ ಪ್ಲೇಸ್ಗೆಲ್ಲ ತುಲ್ಬೋದು. ಓಕೆ, ಬಾಯ್.